ಓ ಪನ್ಲೆ ಗೊತ್ತುಜ್ಜಿ. ಕಜಿಪದ ನಟ್ಟು ಒಂಜಿ ಬಪ್ಪಂಗಾಯಿ ತಿನ್ಕ ಗೈಸ್. ಬಾರಿ ಗಟ್ಟಿ ಗಟ್ಟಿ ಉಂಡು ಬಪ್ಪಂಗಾಯಿ. ದುಂಬು ಜಿಂಚನೆ. Hi guys, welcome back to my vlog. ಮಾತ ಇಂಚೊಲ್ಲರ್ ಮಾತ ಆರಾಮಲ್ಲರ್ ಎನ್ನಿವೆ. ಮಸ್ತ್ ಟೈಮ್ ಆಂಡ್ ನಾಲ ಇನ್ ದಿನ ಅದು ಬೊಕ್ಕ ಇನಿ ಲಾಗ್ ಅಪ್ಲೋಡ್ ಲಾಗ್ ಮಂತೊಂದುಲ್ಲೆ. ದಾದ ಪಂಡ ಗೈಸ್, ಇನಿ ಒಂಜಿ ಮೀನ್ ದ ಕಜಿಪು ರೆಸಿಪಿ ಮನ್ಪುಗಾಂದ್. ಈತ್ನೆಟ ಎನ್ನ ಚಾನಲ್ ಯಾನ್ ಮಾತ್ರ ರೆಸಿಪಿ ಮಂತೊಂದು ಪಾಡೊಂದಿತ್ತ. ಇನಿ ಯಾನ್ ವಿಡಿಯೋ ಮನ್ಪ್ಯಾರ, ರೆಸಿಪಿ ಮನ್ಪ್ಯಾರ ಬೇತೆ ಜನಕುಲು ಮೂಲು. ಎನ್ನ ಮಗಲ್, ಅಕ್ಕನ ಮಗಲುಲ್ಲಲು, ಅಕ್ಕ ಉಲ್ಲಲು, ಮಲ್ಲ ಮಲ್ಲ ಮೀನ್ ಸಜ್ಜೆ ತೊಂದುಲ್ಲಲು. ಬಲೆ ತೂಕ ಬಲೆ ಬಂಗಾರು. ಹಾಯ್ ಮಂಪುಲೆ. ಅದ ಮಂತೊಂದುಲ್ಲ ನಮ್ಮ ಇನಿ. ಓ ಮೀನು ಮಂತೊಲ್ಲ ಮಗ? ಪುದರ್ದಾತ ಮೀನುದ? ಓ ಮೀನು ಐನ ಪುದರ್ದಾತ? ಮಾತಾ ರೆಡಿ ಆತ. ಒಂದ್ ಸೈಡ್ ಹಿಡ್ದು ಪುಚ್ಚೆ, ಒಂದ್ ಸೈಡ್ ಹಿಡ್ದು ನಾಯಿ. ತಗ ಇದು ಕುಚಿಲೆ ಕುಚಿಲೆ ಅವ ಮೂಲೊಂಜಿ ಬರ್ತನ ಗಾಯ್ಸ್. ಓಕೆ, ಕುಚಿಲೆ. ಓ ಮೀನು ಮಗ? ಇಂದು ಓ ಮೀನು ಗಾಯ್ಸ್? ಓ ಮಾತ ಮೀನುಂಡು ಗೊತ್ತನೆ ಗಾಯ್ಸ್. ಇಂದು ಎಂತ ಪುದರ್ದಾದ? ಕುಂತಿಯಾ? ಕುಂತಿ, ಕುಂತಿ ಮೀನಿಗೆ ಉದ್ದ ಮೂಗಿಪ್ಪು. ನೆತ್ತದ ಕಾಂಡಾಯಿ. ಇಂದು ಕಾಂಡಾಯಿ ಗಾಯ್ಸ್. ಬಾಕ ಇಂದು ಸಿಡಿ, ಇಂದು ಸಿಡಿ ಮೀನು ಗಾಯ್ಸ್. ಇಂದು ದಾತ ಮಗ? ಚೀಡಿ ಮೀನು. ಇಂದು ದಾದ ಮೀನು? ಇಂದು ಕಾಂಡಾಯಿ. ಇಂದು ದಾತ ಮೀನು ಅವು? ಹಾ, ಏತು ಬುಚ್ಚಿಲಿಯೋ ಇಂದೆ ಮೂಲು ಬೂರ್ನ ತೀರ್ಥ ತೊಂಕ ಗಾಯ್ಸ್. ಕಣ್ಣುಂಡು ಮಗ ಐಕ್. ಕಫ ಆತನ ಐಕೆ ಅನ್ಪುಣೆ ಅವಸರವೇ ಅಪಘಾತಕ್ಕೆ ಕಾರಣ. ಇಂಚಿ ತೋಲೆ ಮೀನು ಮಿತ್ತು ತೋಜಲೆ, ಮೀನು ಮಿತ್ತು ತೋಜಲೆ ಅಂತೆ. ಹಾ, ಓ ಮೀನು? ದಾತ ಮೀನು? ಓ ಪನ್ಲೆ ಗೊತ್ತುಜ್ಜಿ. ಓ ಮೀನು ಮಗ? ಬಂಗುಡೆನಾ? ಏಕಡೆ ಪಂಡು ಕೊರ್ನೆ. ಓ ಮೀನು? ಬಂಗುಡೆನ್ ಪಂಡು ಕೊರಿಯ ನಾನಿರೆಗ್. ಬುಕ್ಕ ಕಾಂಡಾಯಿ. ಹ್ಮ್ ಗೈಸ್, ಮೂಲೊಂಜಿ ಮೀನು ಆವೊಂದುಂಡು. ನಾನೊಂಜಿ ಮೀನು ಓಲೆ ಬರೋದುಂಡು. ಅದೇ ವೆಲ್ಲ ಮೀನು ಅವೆಲ್ಲೊಂಜಿ ಬರೋದುಂಡು ಗೈಸ್. ಪ್ಯಾಂಕ ಪ್ಯಾಂಕ ಪ್ಯಾಂಕ. ದಾತುಂಡು ಕೋಳಿ. ದಾತ ಮೀನು ಪಲ್ಲೆ? ದಾತ ಮೀನು ಪಲ್ಲೆ? ಕಾಂಡಾಯಿ ಮೀನು ಗೈಸ್. ಆಲ್ಮೋಸ್ಟ್ ಮೂಜಿ ಸಿಡಿ ಮೀನು ಸಜ್ಜೆ ಆದ್ ರೆಡಿ ಆತಂಡು. ಕಾಂಡಾಯಿ ಉಂಡು ಅಡಿಟ. ನೆಕ್ದಾದಂಡ್ರಲ್ಲ ಪಾಡ್ಯಾರ ಪಾಪ ಕಾತೊಂದೆ ಉಂಡು. ಪುಚ್ಚಲು ವೆರೈಟಿ ವೆರೈಟಿ ಪುಚ್ಚೆ ಉಂಡು ಗಾಯ್ಸ್. ನಿಕ್ಲೆ ಬೋಡ? ಮಸ್ತ್ ಪುಚ್ಚೆ ಉಂಡು. ತಪ್ಪೆ അവിടെ. ಗ್ಯಾಶ್ ದಾದಾ? ಗ್ಯಾಸ್ ದಾದಾ? ಗೈಸ್. ತೂಲೆಂಕ್ಲೆ ಶಾಲೆಯಲ್ಲಿ ತೋಜೊಂದುಂಡು. ಶಾಲೆದ ಜೋಕುಲು ವನಸ್ಸಿಗೆ ಪೋಂದುಲ್ಲೇರ ಅಂದ್ ಗೈಸ್ ಇತ್ತೆ. ಹಾಯ್ ಹಾಯ್ ಅಂಪ್ಲೆ. ಸ್ಟೇಜ್ ಅಂತಿರತ್ತೆ ಜಲ್ಲಿಗೆ. ಇರ, ನಾನು ಚಿಕ್ಕಿನೊಟ್ಟಿಗೆ ಬಿಡ್ದಿಲ್ಲ ಪೋಪಾವ. ಇಷ್ಟ ಇಜ್ಜತೆ ಯಾನ್ಲ ಪೊಪ್ಪಲ ಆವಾ ಚಿಕ್ಕಿ ಕಾಲೇಜ್ ಪೋಪೇರು ಏರೊಟ್ಟಿಗೆ ಒಂತುವರು ರಾಜ ಅಂದ ದಾಯಿ ಆರ್ ಬೇಡ ಪೋಪೇರು. ಅಪ್ಪನ ಪೋಲ ಇತ್ತೆ ಪೋಲ ಇಲ್ಲ ಇಲ್ಲ ಪಪ್ಪ. ಫೋನ್ ಮನ್ಪೆ ಬಲೆ ಪನ್ಪೆ ಕಾಲೇಜ್ ಓಪನ್. ಆಚಿ ಅಮ್ಮ ಬುಚ್ಚ ಪೋಲಕ್ಕೆ ಇಲ್ಲ ಪೋ ಬರ್ಚಿಗೆ ಅಮ್ಮ. ಇನಿ ಏಪಲ ಯಾನ್ ಕಜ್ ಪಂತ ಹೋಯ್ತಾಯ್ತಾ. ಇನಿ ಅಪ್ಪೆನಲ್ಲಿ ಕಜ್ ಪಂಪೆರ ಬರ್ತದೆ ಪಂಡ ಅಪ್ಪೆ ಮನ್ಪುನಿ ಕಜಿಪು. ಯಾನ್ ಇನ್ನ ವಿಡಿಯೋ ಮನ್ಪುನು. ಅರ ಕಜ್ ಮಸ್ತ್ ಟೇಸ್ಟ್ ಆಪುಂಡು. ಅರ ಒಬ್ಬೆ ಇತ್ತೆ ತರಕಾರಿ ಕಜ್ ಮಂತನೆಲ್ಲ ಮಸ್ತ್ ಟೇಸ್ಟ್ ಆಪುಂಡು. ಅಂಚ ಇನ್ನೊಂಜಿ ಮನ್ಪೊಡು ಮನ್ಪೊಡು ನಿತ್ತುನು. ಇನಿ ಅನ್ಎಕ್ಸ್ಪೆಕ್ಟೆಡ್ ಆಡ್ ಆ ಲಾಗ್ ಮಂತೊಂದುಲ್ಲೆ. ಏಕಾಡ್ ಸಜ್ಜಿ ಮಂತದ ಇತ್ತೆ ದೀದಿತ್ತುನು ಉಪ್ಪು ಮಾತ ಪಾರ್ದು. ಇತ್ತೆ ನಾನು ಅಪ್ಪೆ ಬತ್ತದ ಕಜ್ ಮನ್ಪೆರು. ಇದು ಅಪ್ಪೆ ಮನ್ಪೆರು ತೂಲೆ ಐನ ಟೇಸ್ಟ್ ಐನ ಇಗ್ಲಿಗೆ ಲಾಗ್ ತೋಜಬೆ. ಮಸ್ತ್ ಶೋಕ್ ಆಪುಂಡು ಗೈಸ್, ಸಖತ್ ಆಪುಂಡು ಅರ್ನ ಕಜಿಪು ಮಾತ. ಇದೆ ಕೆಲವೊಂದ್ಸಲ ಕಜಿಪು ಮಾತ ಬುಜ್ಜದ ಮಾತ ಕಜಿಪು ಮಾತ ಮನ್ಪೆರಾರು ಸೂಪರ್. ಪ್ರಾಯದಕ್ಲ ಕಜಿಪೆ ಶೋಕ್ ಆತ ಅಂಚಂದು. ಏನು ಎನ್ನೆಲೆಡ್ ಮಂತೋಜಿ ಮಿತ್ತೆಲಗ್ ಬೈದೆ. ಸೊ ಅಲ್ಲಿ ಮಿತ್ತೆಲಗ್ ಬೈದೆ, ಅಲ್ಲಿ ಹೆಂಗೆ ಕಜಿಪು ಮಂತೋದು ಇಪ್ಪನೆ. ಓಕೆ, ತೂಕ ಬಲೆ ಗೈಸ್. ಮತ್ತೆ ಮೂರೊಂದು ಅಪ್ಪೆ ತೋಜೆ ನಿಕ್ಲೆಗೆ ಮಾತ ಎಂಕಲ್ನ ಗೈಸ್. ಇನಿ ಕಜಿಪು ಮನ್ಪುನಿ ಏನ್ ಅಪ್ಪೆ. ಇನಿ ಮೂಜಿ ಟೊಮೆಟೊ ತೊಂತೀರು, ಬಾಕ ಒಂಜಿ ನೀರುಳ್ಳಿ ಅಪ್ಪೆ. ಒಂಜಿ ಒಂಜಾರೆ. ಹಾ, ಒಂಜಾರೆ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ. ಮೂಜಿ. ಮೂಜಿ ಕಾಯಿ ಮುಂಚಿ. ಇಂದ ಕಜಿಪದ ನಟ್ಟು ಒಂಜಿ ಬಪ್ಪಂಗಾಯಿ ತಿನ್ಕ ಗೈಸ್. ಬಾರಿ ಗಟ್ಟಿ ಗಟ್ಟಿ ಉಂಡು ಬಪ್ಪಂಗಾಯಿ ಪರಂದೊಜ್ಜಿ. ಗೈಸ್, ಮೂದಿತ್ತೆ ಮುರ್ದಿತ್ತೇರು ಮೂಜಿ ಟೊಮೆಟೊ, ಒಂಜಾರೆ ನೀರುಳ್ಳಿ ಬೊಕ್ಕ ಮೂಜಿ ಕಾಯಿ ಮುಂಚಿ ಮುರ್ದಿತ್ತೇರು ಗೈಸ್. ಅಡಿಗೆದ ಪೊನ್ನೆ ಕತ್ತಲೆ ಕತ್ತಲೆ ಈ ಕಡೆ ಮುರ್ದಿತ್ತನ ಟೊಮೆಟೊ ನೀರುಳ್ಳಿಗಳ ಇದ ಒಟ್ಟಿಗೆ ಕೊತ್ತಂಬರಿ ಸೊಪ್ಪನ್ನ ಮುರ್ದು ಪಾಡಂದಿಲ್ಲಾರು ಗೈಸ್. ತಾರೈ ಮುರ್ದಿತ್ತೀರಿ ಗೈಸ್. ಏತಪ್ಪೆ ತಾರೈ? ಚೂರು ಮಗ. ಒಂಜಿ ಅಂದಾಜಿ ಅರ್ಧ ಗಡಿಲಿ ಜೊತೆ. ಇನಿ ಬಾರ್ನಿ ಸಾಮಾನು ಬೇಡ. ಹ. ಮಂಜಲ್, ಕೊತ್ತಂಬರಿ, ದಾಸ್ಮಿ, ಜೀರಿಗೆ, ಹುಳಿ ಬಕ ಮುಂಚಿ. ನಾನು ಎಲ್ಲಿ ಅವು ಕೈಗ. ಇರ್ ಗುದ್ದುದು ಬಡ್ಡ್ಯಾ? నేను ಪೂರ ಇಂಚಾನೆ ಒಂದಂಕು ಬೇಕು ತನ್ನ ಅವಳು ಲಗ್ ಲಗ್ ಮನೆಯಲ್ಲ నేను ದುಂಬು ತಿಂತಾನೆ. ಗೈಸ್, ಒಂಥರ ಇತ್ತೆ ಪಾಡ್ದಿರು ಅರಿಪುನ ಪಾಡ್ದಿರು ಪರಿಮಳ ಬರ್ಪುಂಡು ಗೈಸ್. ಇದಕ್ಕೆ ಹೇಳಿ. ಅಂದ್ರೆ ಏನು? ಗೈಸ್, ದುನಿತ ಲಾಗ್ ಆದಿತ್ತಂಡು ಸೀಡಿ ಬೊಕ್ಕ ಕಾಂಡೈ ಮೀನ್ದ ರೆಸಿಪಿ. ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಎಂಕ್ ಒಂದು ಪ್ಲಾನ್ ಇತ್ತು. ಅಪ್ಪೆನ ಕೈಟೊಂಜಿ ಅಪ್ಪೆನ ಕೈಟೊಂಜಿ ಮಂತಿನ ಅಂಚಿನ ಕಜಿಪುನ ಒಂಜಿ ಲಾಗ್ ಪಾಡ್ಡು. ಉಂದು ಅನ್ಎಕ್ಸ್ಪೆಕ್ಟೆಡ್ ಆಯ್ನಿ. ಅಂಚ ಅಂಚ ಇನಿ ಐನು ಶೇರ್ ಮಂತೊಂಡೆ ನಿಕಲ್ಡ. ಅಕಲ್ನ ಒಂಥರ ಟೇಸ್ಟೇ ಬೇತೆ ಗೊತ್ತಾನೆ. ನಮ್ಮ ಅಕಲ್ ಲೆಕ್ಕ ಫಾಲೋ ಅಪ್ ಮಂತನಲ್ಲ ಈ ಪ್ರಾಯದಕ್ಲನ ಅಜ್ಜಿನ ಅಕಲ್ನ ಮಾತ ಅಪ್ಪೆನ ಕೈ ರುಚಿ ಮಾತಾನೆ. ಅಂಚ ನಮ್ಮ ಅಕಲ್ ಲೆಕ್ಕ ಫಾಲೋ ಅಪ್ ಮಂತನಲ್ಲ, ಅವು ನಮಕ್ ಆ ಟೇಸ್ಟ್ ಬರ್ಪುಜಿ. ಚೂರಾಂಡಲ ಟೇಸ್ಟ್ ಚೇಂಜಸ್ ಆಪುಂಡೆ. ಮೋಸ್ಟ್ಲಿ ಅವು ಮಸಾಲೆ ಡಿಪ್ಪುನಿ ಅತ್ತು, ಒವ್ವೇ ಮಸಾಲೆ ಪಾಡುಜೆರ್, ಇಂಚನೆ ಮನ್ಪುನು. ಅವು ಮೋಸ್ಟ್ಲಿ ಟೇಸ್ಟೆಡ್ ಮಸಾಲೆಡ್ ಮಸಾಲೆಡ್ ಬರ್ಪುನಿ ಅತ್ತು. ಮೋಸ್ಟ್ಲಿ ಅವಕ್ಕೆಲ್ಲ ಕೈ ರುಚಿ ಆದಿಪ್ಪುಡು, ಅಂಚ ಟೇಸ್ಟ್ ಬರ ರೀಸನ್. ಸೊ ಎಂಕಂದು ಮಸ್ತ್ ಇಷ್ಟ. ಉಂದು ನಾನ್ ವೆಜ್ ಇಂದ ಅತ್ತು, ಖಾಲಿ ವೆಜಿಟೇರಿಯನ್ಸ್ ಆದಿಪ್ಪಡು. ತರಕಾರಿದ ಕಜ್ಪು ಮಂತನಲ್ಲ ಒಂಥರ ಟೇಸ್ಟ್ ಖುಷಿ ಆಪುನು. ರಡ್ಡ್ ಗಟ್ಟಿ ಒಣಸ್ ಮನ್ಪೆರ ಆಪುನು ಅಂಚ. ಒಂದು ಲಾಗ್ ಆದಿತ್ತು. ನೀರನ್ನ ಫಸ್ಟ್ ಟೈಮ್ ನನ್ನ ಚಾನಲ್ ಅಂತ ಓದಿತ್ತಲ್ಲ, please to subscribe my YouTube channel. ಬೊಕ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಅಂಚನೆ ಎನ್ನ ಮಿತ್ ಎಂಕ್ ನಿಕ್ಲೆನ ಸಪೋರ್ಟ್ ಇಂಚನೆ ಬೋಡು. Okay, tata, bye, take care, thanks for watching, with lots of love, tata.